ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಒಂಜಿ ವ್ಲಾಗ್ ಮಂತೊಂದಿದೆ ಎನ್ನೊಟ್ಟಿಗೆ ಇತ್ತೆ ಅಮ್ಮೋಲ್ದೇರು ತಡ ಎಂಕ್ಲೈತೆ ವಿಟ್ಲಾಗ ಪೋಂದುಲ್ಲ ಇನಿಂದ ಮಂಟ ಮಂಗಳವಾರ ಸಂತೆಗೆ ಪೋಂದುಲ್ಲ ದಾಲ ದೆಪ್ಪೆರೆಜ್ಜಿ ಅಂಡ್ ಶೋಕಿಗೆ ದಾಲ ಕಮ್ಮಿ ಇಜ್ಜಿ ಗ್ಲಾಸ್ ಬೂತು ಸೋಕುಚ್ಚಿ ಕುದ್ದು ಪದವು ಎತ್ತಿನಾಗ ತುಪ್ಪ ಗಂಟೆ 9:44 ಅಂಡು ನಾ ಕುದ್ದು ಪದವು ನಡ್ತೊಂದೇ ಪೋದು 7 ಗಂಟೆಗೆ ಎತ್ತು ಅಂದು ಅಲ್ಪ ತಿಕ್ಕ ಪೂರ ಪಾರ್ತ ಫುಲ್ ಜಿಗ್ಗ ಅಮ್ಮ ಪೋಂದುಲ್ಲೆರೆದು ಧೂಲ್ದ ಮಾರ್ಗಡು ವೈಟ್ ಶೂ ಆಡಿತ್ತನಕನ್ನ ಪರಿಸ್ಥಿತಿ ಎಂಚುಪ್ಪು ಎನ್ನತ್ತು ಶೂತ ಗಂಬು ನಡ್ಸೊಂಬು ಬರೀ ಬಂದ ಬೋರ್ಡ್ನ ಮಂದಿ ರಿಕ್ಷಾಳದ್ದಿ ತೋಜು ಸಾಕಾದ ಪೋಂಡು ಇದು ಮುಂದೆ ಅರ್ಧ ಗಂಟೆ ಮಲ್ಲ ಗುಡ್ಡೆ ಒಂಜಿ ಕಲ್ಪನೆದ ಪನೆನ ಪನೆ ತೋಜು ಅವ್ರು ಅಡ್ಲೊಂಜದ ತೋಜಿ ಇನ್ನು ಬ್ಯಾಕ್ ಕ್ಯಾಮರಾ ಕ್ಲೀನ್ ತೋಜುಂಡು ಫ್ರಂಟ್ ಕ್ಯಾಮರಾ ಒಂಜಿ ಬ್ಲರ್ ತೋಜುಂಡು ಬೊಲ್ದು ಬೊಲ್ದು ತೋಜುಂಡು ಒಂದು ದಾಯ್ದ ಅವು ಸೈತಿನ ಅತ್ತ ಒಂದು ಅತ್ತ ಲಾಯ್ಪನು ಸೈತಿಂಡಿಗೆ ನಡತೋಂದು ಪೋಪುಂಡು ಅವು ಮತ್ತು ತೂರೆ ತಿಕ್ಕೊಂಡು ಅಣ್ಣ ಏರಿ ಇದೊಂದು ನಡಪ್ಪನೆಂದ ಫೈನಲಿ ಎಂಕ್ಲ ವಿಟ್ಲ ಗೆತ್ತೀಜ ಕುದ್ದು ಪದವು ಗೆತ್ತಿ ತೂಪ ಬಲಿ ಕುದ್ದು ಪದವು ಬಸ್ಸು ಪೋಂಡು ಶೇ ನಾನು ನಮ್ಮ ಪೋನಾಗ ಕಾಪುನಾಗ ಬಸ್ ಬರ್ತೀವಿ ನಮ್ಮಲ್ಲ ಗಾಡಿ ಇರೋದ್ರಿಂದ ಗಾಡಿ ಬಸ್ ಬರ್ತದೆ ಮಾತು ತೊಗೊಂಡು ಬಿಡಿ ಕ್ಯಾಮರಾ ತೊಗೊಂಡು ಏರಪ್ಪ ಅಂಚಲ್ಲ ಅಂದ ಮೂಳೆಲ್ಲ ಸುರು ಅಂತೀರೋದು ಕುದ್ದು ಪದವು ನನ್ನ ಬಸ್ ಸ್ಟ್ಯಾಂಡಿಗೆ ಹೋಗ್ದು ಬಸ್ಸಿಗೆ ಹೊರ್ತು ಗೊತ್ತಿತ್ತು ಮಾತಾ ತೊಗೊಂಡು ಮರ್ಲಿರ ಅದಕ್ಕೆ ವೀಡಿಯೋ ಅಂತ ಹೋಗಿ ಕುದ್ದು ಪದವು ಬಸ್ ಸ್ಟ್ಯಾಂಡ್ ಮುಲ್ಪ ಎತ್ತು ಬರ್ತು ಕಾಪೋಡ ಮಾರ್ಗಡೆ ನಡ್ತು ಅರೆ ಬಾರಜು ಬಜಾರ್ ಅದು ಆಯ್ತಾ ರೂಮ್ ಫೈನಲಿ ಸಂತೆಗೆ ಈರೋಡು Qual é a massa dele?
ಪೂರ ತರಕಾರಿ ಮರುವಾಯ್ತು ಬತ್ತನಿಗೆ ತಕ್ಕ ದ್ರಾಕ್ಷಿ ಟೀ ಶರ್ಟ್ ಇತ್ತು ನಾನು ದೂರಮ್ಮ ಅಲ್ಲಿವರೆಗೂ ಬಸ್ ಸ್ಟ್ಯಾಂಡ್ ಇಲ್ಲಿ ಫುಲ್ ರಶ್ ಗೋರ್ಚಿ ಆತೆ ರೇಟ್ ಆತೆ 50 ರೂಪಾಯಿ ಜಾಸ್ತಿ ನಮ್ಮನೆ ತುಪ್ಪಿನ ಬಿಟ್ಲ 4 ಮಾರ್ಗ ಗೆಟ್ಯ ಮೊಬೈಲ್ ಪುಟ್ಟೊಂದೇ ಹೋಗ್ತೀರಿ ಇಂತಿರುತ್ತೆ ವಿಟ್ಲ ದೇವಸ್ಥಾನ ಅಂತ ಅಲ್ಲೆಲ್ಲ ಓದದಾದೆ ಮನುಷ್ಯದ ಇಂಚ ಪೋಪಣೆ ಸೀದಾ ಬರ್ಪಣೆ ಸೀದಾ ಬರ್ತಂದೆ ಎಲ್ಲ ತಿಂದು ಮುಳೆ ಜಾತ್ರೆಗೆ ಫುಲ್ ಸಂತೆ ಉರುವಾಗ್ಬೇಕು ಪುನಃ ಫುಲ್ಲು ರಶ್ ಯಾನೋ ವರ್ತಿ ಬರ್ತೈತೆ ಅವಾಗ ಫುಲ್ಲು ರಶ್ ಇತ್ತು ಅಮ್ಮನ ಆಧಾರ್ ಕಾರ್ಡ್ ಅಲ್ಲಿ ಪದ ಏತು ಬರ್ತು ಮಧ್ಯಾಹ್ನ ಊಟ ಹಾಕ್ಯಾಗ ಪೂರ ಫೋಟೋ ಒಂದು ನೆಟ್ಟಲ್ಲಿ ಬಂದು ಸಂತೆ ಅವಕಾರಿತ್ತನು ಅಮ್ಮರನೇ ಆತಂದ ಜಾತಜಿ ಎಲ್ಲಂಜಿ
ಮಾರ್ಚ್ 10ಗೆ ಇಟ್ಲ ದೇವಸ್ಥಾನ ಮುಲ್ಪ ಟ್ಯಾಟೋದ ಕ್ಲೀತಿರು ಮುಲ್ಪ ಟ್ಯಾಟೋ ಈ ಟ್ಯಾಟೋ ಅಲ್ಪನೆ ಬರ್ತದೆ ಪೂಜ್ ಇಟ್ಲ ದೇವಸ್ಥಾನದ ಕೆರೆ ಬಾತುಕೋರಿಜ ಅವ ಸೈಡ್ ಇದು ಮೀನಾ ಬಾತುಕೋರಿ ಸೈಡ್ ಎತ್ತುಂಡು ಮೂಜಿ ಮುಲ್ಪ ಇಪ್ಪುಂಡು ಪಲ್ಲ ಕಲರ್ ಬೋರ್ಚಿ ಬರ್ತಂಗೆ ಬಲ್ಟು ಕಾಲೇಜ್ ಇಂಕ್ಲೇಡ ఒక పాడిన నేర్పారు కాలేజ్ చెప్పినాను అల్పరడ్డుండు మున్పండు ఇక్కడికి ఒక్కరైతుండు ఈడిగెత్తుండు అయ్యో ಸಂತೆದ ದ್ರಾಕ್ಷೆ ಇರೋಳು ಇತ್ನೇಟ ತಿಂತಿದ್ದಾನೆ ಯಾವ ಅಮ್ಮನ ಒತ್ತಾಯ ಆಗ್ತದೆ ದ್ರಾಕ್ಷೆ ಇಂಥ ಅಡ್ಡಾಡ್ಕೊಂಡು ಇಲ್ಲ ನಾನು 10th ಮುಟ್ಟ ಹೋಯ್ನ ಕಾಲೇಜ್ ಅಡ್ಡ ನಡ್ಕ ಕಾಲೇಜ್ ಈ ವ್ಲಾಗ್ನ ಇಡಿಗೆ ಎಂಡ್ ಮಂತಂದ್ರೆ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ವೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಟಾಟಾ